ಈಗಲ್ಲ ಕೈತಲ್ದ ಸ್ಟಾರ್ ನನ್ನಲ್ಲ ಕೈತಳ್ಳಿ ತೆರೆಯುವ ನಂಚಿನ ಶೋ ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ನಿಕ್ಲಿಗೆ ಮಾತ್ರೆಗಳ ಸ್ವಾಗತ. ಸೊ ಇನ್ನಿತ ನಮ್ಮ ಗೆಸ್ಟ್ ಏರು ಅಂದು ನಿಕುಲು ಎನ್ನೊಂದು ಪಾರು ಬೇರೆ ನಮಗೆ ಇಂಚಿನ ಪನ್ಪುನ್ಯಾನ್ ಎಂಕ್ ಪನ್ಪುನುಂದಾಂಡ ಎಂಕ್ ಮಸ್ತ್ ವರ್ಡ್ಸಲ್ಲು ಕಮ್ಮಿ ಅವ ಅದಕ್ಕೋಸ್ಕರ ಯಾನು ಇಂಚ ಇಂಟ್ರೊಡಕ್ಷನ್ ಕೊರ್ಪೆ ಅವೇ ಬೇರೆನ ಓಕೆ ಅವು ಇಂಚ ಪನ್ನಾಗ ಇರು ಬಾರಿ ಕುದ್ಯೆ ಇರ್ನ ಮಂಡ್ಯಡೊಂತ ಕುಜಲ್ಲಿತ್ತದೋಳು ಇರು ಒಂತ ಬೊಲ್ದಾತೋಳು ಇಂಚಿನ ಮಾತ ಕೆಲವು ಆ್ಯಕ್ಟಿಂಗ್ ಟ್ಯಾಲೆಂಟ್ಗಂದು ಬಂದಾಗ ಮಸ್ತ್ ಜನ ಪಂತಿನ ಆರೆಗೆ ನೆನಪುಂಟು ಆಂಡ ಇಂಚಿನ ಮಾತೆಲ್ಲ ಗೆನ್ಪಂದೆ ಈ ನೆಗೆಟಿವ್ಸನ್ ಮಾತ ಗೆನ್ಪಂದೆ ಮಿತ್ತು ಬರ್ತದೆ ಇನಿ ತುಳುನಾಡದ ಒಂಜಿ ಒನ್ ಆಫ್ ದ ಟಾಪ್ ಕಾಮಿಡಿಯನ್ ಒನ್ ಆಫ್ ದ ಟಾಪ್ ಆ್ಯಕ್ಟರ್ ಆರ್ ಏರ್ಲತ್ ನನ್ನ ಹೆಚ್ಚು ನಿಕ್ಲೇನು ಕಾಪಾವುಜಾನ್ ಹೆಚ್ಚು ಬಿಲ್ಡಪ್ ಕರ್ಪೋಜಿ ಹಿ ಈಸ್ ನನ್ ಅದರ್ ದ್ಯಾನ್ ತುಳುವ ಮಾಣಿಕ್ಯ ಹಾಸ್ಯದ ರಸೆ ಏತೋ ಪುದರೊಂಡು ಮೆರಗು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಮೇತ ತೆಗೆದುಂಡು ಈಸ್ ನನ್ ಅದರ್ ದ್ಯಾನ್ ಅರವಿಂದ್ ಬೋಳಾರ್. చెప్పే సాడెత్తిన కొర్లేను బ్లడీ అన్ఎడ్యుకేటెడ్ బ్రూట్ ఉన్నాను ఇంక కరెక్ట్ షూట్ కొంచెం ఎత్తు పొర్లి లైఫ్ ఈస్ జింగలాల. ನಮಸ್ಕಾರ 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 ಏನ್ ಚೊಲ್ಲಾರು ಫೈನ್ ಸೂಪರ್ ಹಾ ಒಂದೇ ತಾಗಿಲಕ ಮಾತುಂಡು ಕೈಕ್ ಮಾತು ಅವು ತಾಗು ತಾಗಂಡಲ್ಲಿ ಇರ್ಗೇನ್ ಪೂಜಾರ ಅವು ಖುಷಿ ಹೆಜ್ಜೆ ತತ್ತನ ಆನೆ ಬೂರ್ನಿಗೆ ನಮ್ಮ ಮಲ್ಲ ಖಂಡಿತ ಖಂಡಿತ. ಸೊ ಅರವಿಂದನ್ನೇ ನಿಕ್ಲೆಗೆ ಮಾತಿರ್ಲ ಗೊತ್ತಿತ್ಲಕಾನೆ ಒನ್ ಆಫ್ ದ ಫೈನೆಸ್ಟ್ ಅಂಡ್ ಟಾಪೆಸ್ಟ್ ಆಕ್ಟರ್ ಇತ್ತೆ ನಮ್ಮ ತೂವೊಂದು ಪುನಃ ಆತನ ಬೇಡಿಕೆ ಉಪ್ಪುನಂಚಿನ ಆಕ್ಟರ್ ಅಂಚೆನೆ ಆ ರಿಯಲ್ ಲೈಫ್ ಇಡ್ಲ ನಮ್ಮನ್ನ ಎಂಟರ್ಟೈನ್ ಮಲ್ತೊಂದು ಖುಷಿ ಖುಷಿ ಇಟ್ಟುಪ್ಪುನಾರು. ಸೊ ಖುಷಿಯೇ ಒಂಜಿ ಪ್ರಧಾನ ಅಂದ್ ಅರ್ನ ಲೈಫ್ ಇಡಾರು ನಡಪುನಾರು. ಸೊ ಯಾನ್ ಈತ್ನೆಟ ತೂತಿನ ಒನ್ ಆಫ್ ದ ಆರ್ಗನೈಸ್ಡ್ ಆಕ್ಟರ್ ಯಾನ್ ಈತ್ನೆಟ ತೂತಿನ ಅರವಿಂದ ನಾಯ್ಕ್ ಈಗ ಏನು ಕಾಂಪ್ಲಿಮೆಂಟ್ ಮಾಡ್ಕೊಡ್ದು ಏನು ಪನ್ನಾಗ ಒಂಜಿ ಶೂಟ್ ಆಯ್ಬೇಕ ಅರ್ನ ಕಾಸ್ಟ್ಯೂಮ್ ಆವಡು ಎಂಚಿನ ಆವಡ ಒಂಜಿ ನೀಟಾದ ಮಡ್ತದ ಐನೊಂಜಿ ಸೂಟ್ ಕೇಸ್ ಹಿಡ್ದು ಇಪ್ಪುನಾರ ಪೊರ್ಲು ತೂಪುರ ಬಾರಿ ಒಂಜಿ ಪೊರ್ಲು ಅವಂಗೆ ಇದ್ದಲ್ಲ ನೆನಪುಂಡಾರು ನನ್ನ ನಾವು ಮಾದ. ಸೊ ಅರವಿಂದನ ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ಬೈದಾರೆ ಎಂಚ ಫೀಲ್ ಆವೊಂದುಂಡಿದೆ ಆ ಕಾಫಿ ಪರ್ಕಂಡ ಒಂದು ನಾನು ಬೆಚ್ಚುಂಡತಿ ಬೆಚ್ಚುಂಡ ಅದು ಒಂತೆ ಜಾಗ್ರತೆ ಓಕೆ ಅರವಿಂದನ. ಸೊ ಎಂಚಾಂಡ್ ಫಿಲ್ಮ್ದ ಜರ್ನಿ ನಾಟಕ ಅಡಿತ್ತಾರೆ ಇತ್ತ ಫಿಲ್ಮ್ಸ್ ಸುಮಾರು ಮಲ್ತೊಂದುಲ್ಲಾರು ತುಳು ಸಿನಿಮಾ ಬೆಳೆ ಒಂದುಂಡು ಇಂಜಿನ ಒಂದುಂಡು ವಾಟ್ಸ್ ದ ಫೀಲಿಂಗ್? ರಂಗಭೂಮಿಯೇ ಬೇತ ಐತ ಖುಷಿಯೇ ಬೇತದ ಯಾಕೆಂದ್ರೆ ರಂಗಭೂಮಿದ ಆಡಿಯನ್ಸ್ ಎಂಕಲ್ ಮತ್ತೆ ಮುಟ್ಟ ಒಪ್ಪುವ ಆಡ ಫಿಲ್ಮ್ ಹಂಚತ್ತೆ ಫಿಲ್ಮ್ ಕ್ಯಾಮ್ರಾ ನಮ್ಮ ಮುಟ್ಟಪ್ಪುಂಡು ನಮ್ಮ ಇಂಚಿ ಅಭಿನಯ ಇತ್ತನಲ್ಲ ಈತೆ ತುಳೈಡ್ ಐನ್ ಫುಲ್ ಮುಗಿಪೋಡು ನಮ್ಮ ರಂಗಭೂಮಿ ಹಂಚತ್ತೆ ಇರೇ ಫುಲ್ ಸ್ಟೇಜ್ ತಿಕ್ಕೊಂಡು ಆಡಿಯನ್ಸ್ ಎಂಚೆಲ್ಲ ಗೊಬ್ಬವಲ್ಲಿ ಎಂಚೆಲ್ಲ ನಮ್ಮ ಮುಟ್ಟೋಯ್ತು ನೋಡಿ ಅಣ್ಣ ಕ್ಯಾಮ್ರಾಡ್ ಹಂಚತ್ತೆ ಕ್ಯಾಮ್ರಾದ ಸೆನ್ಸ್ ಇತ್ತನ ಮಾತ್ರ ಐ ಮಿತ್ ಬರೋ ಚಾನ್ ಇಜಿಂದಂಡ ಡುಮ್ ಓಕೆ ಇಡೀ ಜಾಲ್ ಗೊಬ್ಬರಿ ನಾಟಕ ಇಡೀ ಜಾಲ್ ಗೊಬ್ಬರಿ ಅಂಚ ಅರವಿಂದನ ಮಾದರಿಗಳ ಗೊತ್ತಿತ್ತಿಲ್ಲ ಕಾನೆ ಇಂದು ಎಂಕಲ್ನ ಶೋದ ಟ್ಯಾಗ್ ಲೈನ್ ಎಂಜಿನ ಅಂತ ಬಂದಾಗ ನಿಕಲ್ನ ಕೈತಲ್ಲ ಸ್ಟಾರ್ನು ನನ್ನಳ ಕೈತಳ್ಳ ತೆರೆಯು ನಂಜನ ಶೋ. ಸೊ ಅರವಿಂದನ್ನೇ ಈತನೇಟ ಜನಕ್ಲಿಗೆ ದಾದ ಗೊತ್ತುಂಡ ಐಡ್ದು ಒಂಜಿ ಸ್ಟೆಪ್ ಹೆಚ್ಚಾವಡು ಪನ್ಪುನೇ ಎಂಕಲ್ನ ಒಂಜಿ ಉದ್ದೇಶ ಈ ಶೋ ಅವು ಬೋರ್ಡು ಖಂಡಿತವಾದ್ಲ ಬೋರ್ಡು. ಸೊ ಎಂಕಲ್ನ ಕೆಲವು ಟಾರ್ಚರ್ ಕ್ವಶನ್ ಉಂಡಿರೆಗೆ ಮಲ್ಲೆ ಜೊತೆ ಆನ್ಸರ್ ಮನ್ಪುರತೆ ಈರ್ಪಾಡೋಡು ಎಂಗ್ಲೇನ್ ಸರಿ ಅರವಿಂದನ ಎಂಗಲ ಫಸ್ಟ್ ಸೆಗ್ಮೆಂಟ್ ತೂತಂಚಿನ ಕ್ವಶನ್ ಪಂಡ ರ್ಯಾಪಿಡ್ ಫೈರ್ ಕ್ವಶನ್. ಓಕೆ ಸೊ ತೂತಲಕ ಆನ್ಸರ್ ಮಲ್ಪೊಡಿರು ಮಲ್ಪುಗ ಇರ್ ನಾಟಕ ಎಂಚ ಪಂಚ ಡೈಲಾಗ್ ಹಾಕುವಾರ ಅಂಚೆನೆ ಒಂಜಿ ಓಕೆ ಅಂಚ ಓಕೆ ಎನ್ನ ಸುರೂತ ಪ್ರಶ್ನೆ ಅರವಿಂದನ ರೆಡಿಯಾಲೆ 1,000 ರೂಪಾಯಿಗೆ ಓ ಕರತ್ ಪತ್ತಿ ಅತ್ತ ಸರಿ ಓಕೆ ಜನಕ್ಲೆಗೆ ಗೊತ್ತಿದ್ದಂದಿನ ಅರವಿಂದಣ್ಣನ ಮೂಜಿ ವಿಷಯ ಪಂಡ ಒಂಜಂಚಿನ ಜನಕ್ಕಲು ಆಡಿಯನ್ಸ್ ಎನ್ನು ಪೇರು ಅರವಿಂದ್ ಬೋಳಾರ್ ಬಾರಿ ರ್ಯಾಶ್ ಆರ್ ಮಣಿ ಪೂಜಾರಿ ಒಂದು ಮೌನ ನಿಜವಾದ ಆಂಡ ಸ್ಟೇಜ್ ಬಂದಾಗ ಉಲ್ಟಾ ಜನಕ್ಕಲು ಎನ್ನು ಛೇ ಎಂದು ಅವೇ ಜನನ ಈತ್ ಮರ್ಲು ಕಟ್ಟು ಒಂದು ಬರ್ರೆ ಅವೇನ ಉಳ್ಳ ಯಾಜಂಟ ಮೇಕಪ್ ರೌಂಡ್ ಪಾತಾರೆ ನಮಸ್ಕಾರ ಹಾತೆ ಪಾತೇರು ಸ್ಟೇಜ್ ಇಡೀ ಸ್ಟೇಜ್ ಮರ್ಲು ಕಟ್ಟೊಂದು ನೇನು ತೂನಗ ಜನಕ್ಕಲು ನಿಜವಾದ ಅವು ಅಪಗ ಅಕ್ಲೆ ಎನ್ನು ನೆಂಚಿನ ಅಂದ್ಕೇಂಡ ಬೆಸ್ಟ್ ಆರ್ಟಿಸ್ಟ್ ರೇಪಂಡ ಓಲು ಬೇನೋಡ ಅವಳು ಮಾತ್ರ ಬೆನ್ಪೆ ಓಲು ಎಂಚ ಉಪ್ಪೋಡ ఆయన ತೆರಿಯೊಂದು ಐ ಉಪ್ಪು ಸೂಪರ್. ಸೊ ಜನಕ್ಲೆ ಗೊತ್ತು ಚಂದ ಒಂಜಿ ವಿಷಯ ಓಕೆ ಅರವಿಂದಣ್ಣನ ಫಸ್ಟ್ ರೀಸನ್ ಕೇಂಡರ್ ಎಂಚಿನ ಅರವಿಂದಣ್ಣ ನಂಗೆ ಗೊತ್ತಿಜೆ ಆಯ್ತಾ ಫಸ್ಟ್ ರೀಸನ್ ಕೇಂಡರ್ ಇತ್ತ ಸೆಕೆಂಡ್ ಎರಡನೇತ ಅರವಿಂದಣ್ಣ ದಾದ ಜನಕ್ಲ ಬಗ್ಗೆ ದಾದ ಗೊತ್ತಿಜೆ ಜನಕುಲೆನ್ನ ತರೆ ಹಾ ಪಂಡ ಕುಜಲ್ ಹಾ ಇಜ್ಜಂದಿನ ತೂದು ಅರವಿಂದ್ ಬೋಳಾರ್ಗೆ ಜಿಂಜಿ ಏಜ್ ಆತನ ಒಂಜಿ ಅಜ್ಪ ಎಲ್ಪ ಅಂಡ್ ಹಾ ಅಣ್ಣ ಇಂಕ ಆತಿ ಏಜ್ ಆತಿಜಿ ಒಂದು ನಿಮಿಷ
ಅಬ್ಬ ಬೆಚ್ಚಂಡಿ ಸಾವು ಏ ತಾಂಡಿರಗೆ ಆಕ್ಚುಲಿ 49 ಓ ಆತೆ 100 ఆతుండ ఏజ్ ఆతన పండ ఓకే ఓకే నువ్వు 49 రులాన్ 49 అల్ల యాక్టివ్ లేదు ಆಕ್ಟಿವ್ ಇಲ್ಲ ರೀ ಸ್ಟೇಜ್ ಅಂತ ಪರ್ಫೆಕ್ಟ್ ಅದು ವರ್ಕ್ ಮಾಡ್ತಾರೆ ಅಂದ್ ಅಂಚ ಬ್ಯಾಗಿಂದ ಬಂದ ಎನ್ನ ಫ್ಯಾಮಿಲಿ ಟೆನ್ಷನ್ ಎಂಡು ಎನ್ನ ಪಪ್ಪಗ್ಲ ಓ ಬಾಂಡ್ಲಿ ಫ್ಯಾಮಿಲಿ ಹಿಡ್ದೆ ಬೈದಿ ಫ್ಯಾಮಿಲಿ ಬೈದಿನ ಅಂಚ ತಲ ಮಾಡ್ತಾರೆ ಅಪ್ಪ ಜೊತೆ ಓಕೆ ಓಕೆ ಫ್ಯಾಮಿಲಿ ಅಂಚೆತ್ತನ ನಮ್ಮ ಐಕ್ ಅಡ್ಜಸ್ಟ್ ಆನ್ ಬೋಡ ಅಂದ್ ಖಂಡಿತ ಸೊ ಮೂಜಿನೆ ವಿಷಯ ಈ ವಿಷಯ ಅರವಿಂದ್ ಅಣ್ಣನ ಬಗ್ಗೆ ಜನಕ್ಕೆ ಗೊತ್ತಿಜ ಅವು ಅವು ಅಪ್ಪ ಉಂಡಿ ಓ ಕೆಲವರು ಜನಕ್ಕೂ ನಾಟಕದಲ್ಲಿ ಲವ್ ಉಪ್ಪುನು ಎಂಕ್ ಲವ್ ಹೆಜ್ಜಾನು ದಾನೆವು ಲವ್ ಆತಿಜಿ ಓಕೆ ಬ್ಯಾಗನ್ಗೆ ಎಂಕ್ಲೆಗ್ ಆಯ್ತಾ ಒಂಜಿ ಇಂದು ಹೆಜ್ಜಿ ಓಕೆ ಟಚ್ ಹೆಜ್ಜಿ ಸೆಟ್ಟೆ ಆಪುಜವು ಎನ್ನು ಮಾತ್ರ ಮನಸ್ಸರು ಲವ್ ಮಲ್ತಂಡ ఒక ఊళ్ళో సట్ ఆపు సన్ని విరాడు ఒక లాస్ట్ సీదా డైరెక్ట్ పోదు ಉಡುಪಿದ ಒಂಜಿ ಪೊಣ್ಣಂತುದು ಮದ್ಮೆ ಆದಿತ್ತ 8 ವರ್ಷ ಅಂಡಾರು ನಾನು ಮದ್ಮೆ ಅದು ಆಂಡಿ ಸುಮಾರು ಸಂಖ್ಯೆ ಮರೆತು 14 ಮಾಡಿ 14 ವರ್ಷ 14 ವರ್ಷ ವಾ ಹರಿದರ ಸೂಪರ್ ಸೊ 19 14 ಮೋಡ್ ರಡ್ಡ 14 ಮೋಡ್ ರಡ್ಡ ಜೋಕುಲು ಜೋಕುಲು ಸೂಪರ್ ಓಕೆ ಹರಿದನ ಎನ್ನ ನೆಕ್ಸ್ಟ್ ಕ್ವೆಶ್ಚನ್ ನಾಟಕನ ಪಿಕ್ಚರ್ ನಾಟಕ ದಾಯಕಿಂದಿಗೆ ನೆಕಡರ ಪಂಡ ರಂಗಭೂಮಿದ ಕಲಾವಿದರಿಗೆ ಪುನಃ ಗೌರವ ಅವು ಬೇತಿನ ಒಂಜಿ ಬೊಕಂಜಿನ ಅಂದಕೇಂಡ ಜನಕುಲೆಗ್ ನಮ್ಮ ಮುಟ್ಟ ತಿಕ್ಕುನಿ ರಂಗಭೂಮಿಡ್ ಫಿಲ್ಮ್ಡ್ ಫಿಲ್ಮ್ಡ್ ಯಾಪನವರ ಆಕ್ಟ್ ಮಲ್ಪುವ ಅವು ಏತೋ ದಿನದ ಬೊಕ್ಕ ಎಡಿಟಿಂಗ್ ಅವ್ವ ಅಂದು ಪುರಾದು ಬೊಕ್ಕ ಮುಲ್ಪ ಶೂಟಿಂಗ್ ದಲ್ಪ ಕಟ್ ಬಣದು ಒಂಜೇ ಕಟ್ಟನ್ನು ಮಲ್ತದ್ದು ಎಲ್ಲ ಥಿಯೇಟರ್ ಅಂತ ಪಾಡುವೆ ಅಂಚತ್ ಇಂದು ಎಂಕ್ಲೆ ಆಡಿಯನ್ಸ್ ಎದುರುಡೆ ಉಲ್ಲ ಎಂಕ್ಲೆಂಚಿನ ತಪ್ಪು ಮಲ್ತಂಡಲ್ಲ ಅಪ್ಪಗನೆ ಆಡಿಯನ್ಸ್ ಗಲ್ಪ ಪಣೋಲಿ ಅಣ್ಣ ಫಿಲ್ಮ್ ಮಲ್ತಿನ ತಪ್ಪು ಪಣಿಯರ ಕರೆಕ್ಟ್ ಸೊ ಆಡಿಯನ್ಸ್ ಗೇತ್ ಕೈತಲಾದು ಪರ್ ಆತ ಎಡ್ಡೆ ನಾಟಕ ಅನ್ಪನೆ ಖಂಡಿತವಾದ್ಲ ನಾಟಕಡ ಒಂಜಿ ಐಕ್ಯ ಐತನೆ ಆಯ್ನ ಒಂಜಿ ಕ್ರೇಜ್ ಉಂಡು ಐತ ಒಂಜಿ ಪವರ್ ಉಂಡು ಸೊ ರಂಗಭೂಮಿ ಪತ್ತಿನ ಯಾಪಲ್ನ ಇಷ್ಟಪಡ ಬೇರೆ ಸೊ ನನ್ನಲಾತ ಅರವಿಂದನ ಬಡ ಪಾತೆರ್ರೆ ಉಂಡು ನಮಕ್ ಅರವಿಂದನ ಬಗ್ಗೆ ಮಸ್ತ್ ತೆರಿಯೋಂಡ್ರೆ ಉಂಡು ಐಟ್ ದುಂಬುಂಜಿ ನಿಕುಲ್ ದೆತೊಂಡ್ಲೆ ಕಾಫಿ ಬ್ರೇಕ್